ನೂತ್ತೈ ಹೋಗು ಇದು ಬೊಕ್ಕ ಮುಲ್ಪ ಒಂದು ಶರ್ಟ್ ಉಂಡು ಎರ್ನೂದು ಸೈಡ್ ಬೊಕ್ಕ ಟೀ ಶರ್ಟ್ ತೂವೊಲಿ ಮುಲ್ಪ ಲೇಡೀಸ್ ಪೂರ 100 ಮುಲ್ಪ ಚಪ್ಪಲ್ದ ಕಲೆಕ್ಷನ್ ಪೂರ ತೂವೊಲಿ ಮಸ್ತ್ ಎಡ್ಡೆ ಚಪ್ಪಲ್ ಉಂಡು ಪೂರ ಸೇಮ್ ರೇಟ್ಗೆ. ವೆಲ್ಕಮ್ ಬ್ಯಾಕ್. ನಾವು ಇಲ್ಲಿ ಏಟು ಶಾಪಿಂಗ್ ಮಾಲ್ ಕುಡಂಜಿ ಮಾಲ್ಗೆ ಬೈದ ಮುಲ್ಪ ಪೂರ ಕೋಟೆರ್ಲ ಮಸ್ತ್ ಆಫರ್ ಉಂಡು ಇಕ್ಲೆಗ್ ಮುಲ್ಪ 10 ರೂಪಾಯಿದು 1,000 ದೊಲೈ ಮುಲ್ಪ ಮಸ್ತ್ ಐಟಮ್ಸ್ ಉಂಡು. ಸೊ ಪೂರ ಐಟಮ್ಸ್ ನಿಕ್ಲಿಗೆ ಏನು ತೆಜೆಪವೆ. ಸೊ ಐದು ತುಂಬ ಏರ್ ಮಾತ ನಮ್ಮ ಫಸ್ಟ್ ಟೈಮು ಯೂಟ್ಯೂಬ್ ಚಾನಲ್ ತಗೊಂಡಲ್ಲಾರ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಅಂಚೆ ಸಪೋರ್ಟ್ ಮಾಡ್ತೆ. ಸೊ ಬಲೆ ನನ್ನ ವಿಡಿಯೋ ಮುಲ್ಪ ಚಪ್ಪಲ್ದ ಕಲೆಕ್ಷನ್ ಪೂರ ತೂವೊಲಿ ಮಸ್ತ್ ಎಡ್ಡೆ ಚಪ್ಪಲ್ ಉಂಡು ಪೂರ ಸೇಮ್ ರೇಟ್ಗೆ 100 ರೂಪೀಸ್ ಪೂರ ಇಕ್ಲ ಅವು ಚಪ್ಪಲ್ ದಿತ್ತಾರ ನಿಕ್ಲೆ 100 ರೂಪಾಯಿ ತಿಕ್ಕೊಂಡು ಕ್ರಾಕ್ಸ್ ಪೂರ ಉಂಡು ತೂವೊಲಿ ಎಡ್ಡೆ ಉಂಡು ಪೂರ ನಿಕ್ಲಿಗೆ ಡೈರೆಕ್ಟ್ ಕಂಪೆನಿ ಇರ್ದೆ ಮುಲ್ಪ ತಿಕ್ಕೊಂಡು ನಿಕ್ಲಿಗೆ ಮಸ್ತ್ ಆಫರ್ಸ್ ಉಂಡು ಮುಲ್ಪ ಪೂರ ತೂವೊಲಿ. ಸೈಡ್ ಬೊಕ್ಕ ಮುಲ್ಪ ಬ್ಯಾಗ್ದ ಕಲೆಕ್ಷನ್ ತೂವೊಲಿ ಪೂರ ಫುಲ್ಲು ಪೂರ 400ಗೆ ಬ್ಯಾಗ್ ಪೂರ ತೂವೊಲಿ ಹೆಡ್ ಅಂಡ್ ಸ್ಕೂಲ್ ಬ್ಯಾಗ್ ಮುಲ್ಪ ಮಸ್ತ್ ಕಲೆಕ್ಷನ್ ಉಂಡು. ಸೈಡ್ ಬೊಕ್ಕ ಕುಡಂಜಿ ಪ್ರೈಸ್ ಒಂದು ಮುಲ್ಪ 600ಗೆ ತೂವೊಲಿ ಬ್ಯಾಗ್ ಪೂರ ಹೆಡ್ ಅಂಡ್ ಕಲೆಕ್ಷನ್ಸ್ ಪೂರ ಒಂದು 600 ನೆಟ್ ಮಸ್ತ್ ವೆರೈಟೀಸ್ ಉಂಡು ಬ್ಯಾಗ್ದ ತೂವೊಲಿ. ಸೈಡ್ ಬೊಕ್ಕ ನಮ್ಮ ಜೋಕುಲ್ನ ಚಪ್ಪಲ್ ಪೂರ ಉಂಡು ತೂವೊಲಿ ಪೂರ 100ಗೆ ಸೇಮ್ ಪ್ರೈಸ್. ಸೊ ಎಡ್ಡೆ ಕಲೆಕ್ಷನ್ಸ್ ಉಂಡು ತೂವೊಲಿ ಎಟ್ಲ ಮಸ್ತ್ ಕಲರ್ಸ್ ಉಂಡು ಅಂಚನೆ ಡಿಸೈನ್ಲ ಮಸ್ತ್ ಚೇಂಜಸ್ ಉಂಡು ಪೂರ ಕಲೆಕ್ಷನ್ 100 ಪೂರ 105 ಬೊಕ್ಕ ನಮ್ಮ ಮುಲ್ಪ ಸಾಕ್ಸ್ ಐತ ಕವರ್ ಪೂರ ಉಂಡು ಎಟ್ಟೆ ಸೇಮ್ ಪೂರ 100 ಬೊಕ್ಕ ಬೆಲ್ಟ್ ಬೋರ್ಡ್ನ ಬೆಲ್ಟ್ಲ ಉಂಡು ಎಡ್ಡೆ ಕಲೆಕ್ಷನ್ ಮುಲ್ಪ ತೂವೊಲಿ ಬೆಲ್ಟ್ ಪೂರ ಸಾಕ್ಸ್ ಪೂರ ಉಂಡು ಎಡ್ಡೆ ಕಲೆಕ್ಷನ್. ಸೈಡ್ ಬೊಕ್ಕ ಲೇಡೀಸ್ ಸೈಡ್ ಬ್ಯಾಗ್ ಉಂಡು ಮುಲ್ಪ ತೂವೊಲಿ ಪೂರ 250 205 ಕಲೆಕ್ಷನ್ ಪೂರ ತೂವೊಲಿ ಎಡ್ಡೆ ಕಲರ್ಸ್ ಬೊಕ್ಕ ಎಡ್ಡೆ ಬ್ಯಾಗ್ಸ್ ಉಂಡು ಮುಲ್ಪ ಮಲ್ಲ ಬ್ಯಾಗ್ಲ ಉಂಡು ತೂವೊಲಿ ಎಡ್ಡೆ ಉಂಡು. ಸೈಡ್ ಬೊಕ್ಕ ಟೊಪ್ಪಿನ್ ಮುಲ್ಪ ತೂವೊಲಿ ಮಸ್ತ್ ಜೋಕುಲ್ನಲ ಉಂಡು ಮಲ್ಲಕಲ್ನಲ ಉಂಡು ಪೂರ ಸೇಮ್ ಪ್ರೈಸ್ 100 ನೋದು ಮುಲ್ಪ ಜೋಕುಲ್ನ ಸೈಡ್ ಬ್ಯಾಗ್ ಪೂರ ಉಂಡು ಕಲೆಕ್ಷನ್ ಎಡ್ಡೆ ಕಲೆಕ್ಷನ್ ಉಂಡು. ಬೊಕ್ಕ 100 ರೂಪಾಯಿದ ಶರ್ಟ್ ತಗೊಳ್ಳಿ ಮುಲ್ಪ ಹೆಡ್ ಉಂಡು ಜಾಕೆಟ್ ಲೆಕ್ಕ ಉಂಡು ಸ್ಮೂತ್ ಅದು ಜಿಪ್ಪು ಪೂರ ಉಂಡು 100 ರೂಪಾಯಿದ. ಐದು ಬೊಕ್ಕ ಮುಲ್ಪ ಲೇಡೀಸ್ಲ ಉಂಡು ಡ್ರೆಸ್ ಅಲ್ಲ ಸೇಮ್ ಪ್ರೈಸ್ 100 ರೂಪಾಯಿದಲ್ಲಿ. ಸೈಡ್ ಬೊಕ್ಕ ಇಂಚ್ ಬತ್ತ ಮುಲ್ಪ ಸಾರಿ ಉಂಡು ಸೀರೆ ಅವತ್ತು ಒಂದು 100 ರೂಪೀಸ್ಗೆ 100 ರೂಪೀಸ್ ಬೊಕ್ಕ ಒಂದು 200 100 ರೂಪೀಸ್ 100 ರೂಪಾಯಿದ ಕಲೆಕ್ಷನ್ ತಗೊಳ್ಳಿ ಮಸ್ತ್ ಉಂಡು ಮಸ್ತ್ ಪ್ರೀಮಿಯಮ್ ಉಂಡು. ಸೈಡ್ ಬೊಕ್ಕ ಸ್ವಲ್ಪ ಲೇಡೀಸ್ ಪ್ಯಾಂಟ್ ಉಂಡು ಒಂದು 130 ಸ್ವಲ್ಪ ಪ್ಯಾಂಟ್ಲ ಮಸ್ತ್ ಕಲೆಕ್ಷನ್ ತೂವೊಲಿ. ಐದು ಬೊಕ್ಕ ನಮಕ್ ಮುಲ್ಪ ಲುಂಗಿ ಉಂಡು ಇತ್ತಲ ಉಂಡು ಐತ ಬೆಣ್ಣೆ ಉಂಡು ಮುಲ್ಪ ತೂವೊಲಿ. ಮುಲ್ಪ ಲುಂಗಿ ಪೂರ ಕಲೆಕ್ಷನ್ ಸೇಮ್ ರೇಟ್ಗೆ ನೋದು ಮಸ್ತ್ ಕಲರ್ಸ್ ಉಂಟು ಬೊಕ್ಕ ಮುಲ್ಪ ಶಾಲ್ ಉಂಡು ಕೇಸರಿದ ನೆಕ್ ಅಜ್ಪ
ಮುಲ್ಪ ಟೇಬಲ್ ಪೂರ ಉಂಡು ನೆಕ್ಸ್ಟ್ ತೂವೊಲಿ ಮಂದಿರಿಂದು ಸೈಡ್ ಬೊಕ್ಕ ಮುಲ್ಪ ಟೀ ಶರ್ಟ್ ಉಂಡು ಕಿನ್ನ ಅವ ಇಲ್ಲಡ್ ಪಾಡ್ನಂಚಿನ ಪೂರ 100 rupees 100 ರೂಪಾಯಿ ಮಸ್ತ್ ಕಲರ್ಸ್ ಡಿಸೈನ್ ಪೂರ ಉಂಡು ಇಟ್ಲೆ ಓ ಬೋಡೈನ್ ದೆಪ್ಪಲಿ ಐಡ್ ಬೊಕ್ಕ ಮುಲ್ಪ ಲೇಡೀಸ್ ಬತ್ತುನ ಟಾಪ್ಸ್ ಉಂಡು ಪೂರ 150 ಐಟ್ಲ ಮಸ್ತ್ ಕಲರ್ಸ್ ಉಂಡು ತೂವೊಲಿ ನಿಕ್ಲೆ ಮಿತ್ತು ಸೈಡ್ ಬೊಕ್ಕ ಮುಲ್ಪ ನೈಟ್ ಪ್ಯಾಂಟ್ ಉಂಡು ತೂವೊಲಿ ಮಸ್ತ್ ಕಲೆಕ್ಷನ್ ಉಂಡು ಪೂರ 150 ಕಲರ್ಸ್ ಪೂರ ಮಸ್ತ್ ಉಂಡು ಸೈಡ್ ಬೊಕ್ಕ ಮುಲ್ಪ ಶರ್ಟ್ಸ್ ಉಂಡು ತೂವೊಲಿ ಒಂದು 150 ಐದು ಬೊಕ್ಕ ಮುಲ್ಪ ಒಂದು ಶರ್ಟ್ ಉಂಡು 200 ಕಲರ್ಸ್ ಡಿಸೈನ್ಸ್ ಪೂರ ಎಡ್ಡೆ ಉಂಡು ಓ ಕುಂಟದ ಸೈಡ್ ಬುಕ್ಕ ಮುಲ್ಪ ಟೀ ಶರ್ಟ್ ಉಂಡು ಪೂರ 150 ಶರ್ಟ್ ಮುಲ್ಪ ತೂವೊಲಿ ಡಿಸೈನ್ಸ್ ಮಸ್ತ್ ಸೈಡ್ ಬೊಕ್ಕ ಮುಲ್ಪ ಬಲ್ಮಡ್ ಉಂಡು ತೂವೊಲಿ ಕಲೆಕ್ಷನ್ ಒಂದು 130 ಇಟ್ಲ ಮಸ್ತ್ ಡಿಸೈನ್ಸ್ ಉಂಡು ಮುಲ್ಪ ನೈಲಾನ್ ಉಂಡು ಇನ್ನು ಕಾಟನ್ ಐದು ಬೊಕ್ಕ ಈ ಸೈಡ್ ಬತ್ತಲ್ಲ ಮುಲ್ಪ ಮಸ್ತ್ ಕಲೆಕ್ಷನ್ ಉಂಡು ಸೈಡ್ ಬೊಕ್ಕ ಲೇಡೀಸ್ ತಕ್ಕನ ಪ್ಯಾಂಟ್ ಉಂಡು ಮುಲ್ಪ ತೂವೊಲಿ ಪೂರ 100 rupees ಕಲೆಕ್ಷನ್ ತೂವೊಲಿ ಉಂಟೆ ಮಸ್ತ್ ಉಂಡು ಐದು ಬೊಕ್ಕ ಸೈಡ್ ಬೊಕ್ಕ ಟೀ ಶರ್ಟ್ ತೂವೊಲಿ ಮುಲ್ಪ ಲೇಡೀಸ್ ಪೂರ 100 ಒಂದು ಮಸ್ತ್ ಕಲೆಕ್ಷನ್ ಮುಲ್ಪ ನಮಕ್ ಚಾ ಬರ್ಪುನ ಲೋಟ ತೂವೊಲಿ ಮಸ್ತ್ ಕಲರ್ಸ್ ಉಂಡು ಪೂರ 40 ಬೊಕ್ಕ ಐದು ಬೊಕ್ಕ ಮುಲ್ಪಲ ಡಬ್ಬ ಪೂರ ಉಂಡು ತೂವೊಲಿ ಇದಕ್ಕೆ ಮುಲ್ಪ ಗ್ಲಾಸ್ ತೂವೊಲಿ ಪೂರ ಒಂದು 70 ರೂಪಾಯಿದ ನಮಕ್ ಗ್ಲಾಸ್ ಮಸ್ತ್ ಕಲೆಕ್ಷನ್ ಉಂಡು ಅದು ಬೊಕ್ಕ ಮುಲ್ಪ ನಮಕ್ ಏನಲ್ಲ ಕಿಚನ್ ದೀಪಿನ ಉಂಡ ನೆಟ್ ತೂವೊಲಿ ಪ್ಲೇಟ್ ಉಂಡು ಸೈಡ್ ಬೊಕ್ಕ ನಮಕ್ ತಲೆ ಉಂಡು ಮಾಡಿದಡಿಗೆ ಒಂದು ಪೂರ 100ಗೆ ಮುಲ್ಪ ಕಲೆಕ್ಷನ್ ತೂವೊಲಿ ಎಡ್ಡೆ ಉಂಡು ಜೋಕುಲ ಮಾತ ಗೊಬ್ಬನ ಮಾತ ಕಲೆಕ್ಷನ್ ಉಂಟು ತೂವೊಲಿ ಎಡ್ಡೆ ಉಂಡು ಗೊಂಬೆ ಪೂರ ಉಂಡು ಬೊಕ್ಕ ಅಲ್ಪಲ ಗೊಂಬೆ ಉಂಡು ಮಿತ್ತು ಸೈಡ್ ಐದು ಬೊಕ್ಕ ನಮಕ್ ಕಿಚನ್ ತರಕಾರಿ ಮೂರ್ನ ಐಟಮ್ಸ್ ಉಂಡು ಮುಲ್ಪ ತೂವೊಲಿ ಐದು ಬೊಕ್ಕ ಮುಲ್ಪ ಪ್ಲೇಟ್ ತೂವೊಲಿ ಮಸ್ತ್ ಕಲೆಕ್ಷನ್ ಉಂಡು ಸೈಡ್ ಬೊಕ್ಕ ಮುಲ್ಪ ಲೋಟೆ ಪೂರ ಉಂಡು ಸೈಡ್ ಬಾಜನ ಕುಕ್ಕಿಂಗ್ ಐಟಮ್ ಮಸ್ತ್ ಉಂಡು ಸೈಡ್ ಬೊಕ್ಕ ಮುಲ್ಪ ಗಡಿಯಾರ ಉಂಡು ಮುಲ್ಪ 100ಲ 200ಲ ಕಲೆಕ್ಷನ್ ಮಸ್ತ್ ಉಂಡು ತೂವೊಲಿ 100ಲ 200 ಐಟ್ಲ ಸೊ ಐದು ಬೊಕ್ಕ ಮುಲ್ಪ ವಾಚ್ಲ ಉಂಡು ಇಟ್ಲೆ ಮುಲ್ಪ ವಾಚ್ ತೂವೊಲಿ ಮಸ್ತ್ ಉಂಡು ವೆರೈಟಿದ ಪೂರ 200 ಅಂದು 150ಲ 200ಲ ತೂವೊಲಿ ವಾಚ್ ಎಡ್ಡೆ ವಾಚ್ ಉಂಡು ಬೊಕ್ಕ ಮುಲ್ಪ ನಮ್ಮ ಸಾಕೇಸ್ ದೀಪಿನಂಚಿನ ದೇವರ್ನ ಫೋಟೋ ಮಸ್ತ್ ಉಂಡು ತೂವೊಲಿ ಎಂಚಂದ ಉಂಡು ಸೈಡ್ ಬೊಕ್ಕ ಕೀ ಪಂಚ್ ತೂವೊಲಿ ಮುಲ್ಪ ಬೊಕ್ಕ ನಮಕ್ ಗ್ಲಾಸ್ ಉಂಡು ತೂವೊಲಿ 50 ರೂಪಾಯಿದ ಫ್ಯಾನ್ಸಿ ಐಟಮ್ ತೂವೊಲಿ ಮಸ್ತ್ ಕಲೆಕ್ಷನ್ ಉಂಡು ಪೂರ ಮಸ್ತ್ ಕಮ್ಮಿಗೆ 100 10 100 ಮುಟ್ಟ ಉಂಡು ತೂವೊಲಿ ರಬ್ಬರ್ ಪೂರ ಐದು ಬೊಕ್ಕ ಮುಲ್ಪ ಕೊಡೆ ಉಂಡು
ಮಲ್ಲ 200 ದ ಐದು ಬೊಕ್ಕ ಮುಲ್ಪ ತಿಪ್ಪಿಲ ತೂವೊಲಿ ಒಂದು 4-10 ರೂಪಾಯಿಗೆ ಮಸ್ತ್ ಉಂಡು ಕ್ಲೇ ಮಸ್ತ್ ಕಮ್ಮಿ ಇಡ್ಲ ತಿಕ್ಕೊಂಡು ಮುಲ್ಪ 4-10 ರೂಪಾಯಿ. ಐದು ಬೊಕ್ಕ ಈ ಸೈಡ್ ಗೂಡ್ ದೀಪ ಒಂದು ಕಲೆಕ್ಷನ್ ತೂವೊಲಿ. ಎಸ್ ಐದು ಬೊಕ್ಕ ನಮ್ಮ ದೀಪಾವಳಿಗೆ ಲೈಟಿಂಗ್ಸ್ ಬರ್ತಿತ್ತಲ್ಲ ಉಂಡು ಮುಲ್ಪ 100 ರೂಪೀಸ್ ಸ್ಟಾರ್ಟ್ ಆಗ್ತದೆ. 100, 150 ಮಾತ ಮಸ್ತ್ ಕಲೆಕ್ಷನ್ ಉಂಡು. 80 ಮಸ್ತ್ ಕಮ್ಮಿ ಇಟ್ಲ ಉಂಡು ಇಟ್ಲೆಗ್ ತೂವೊಲಿ. ಬಾಲ್ ಟೈಪ್ ಮಾತ ಉಂಡು ಎಡ್ಡೆದ ಅದು ಬೊಕ್ಕ ಮುಲ್ಪ ತೂವೊಲಿ ಆರ್ಪಿಕ್ ಅಂಚಿನ ಮಸ್ತ್ ಐಟಮ್ಸ್ ಎಲ್ಲ ಪೂರ ಅಡ್ಡೈಕ್ ಮೂದು ಫಿನೈಲ್ ಪೂರಲ್ಲ ಉಂಡು ಮುಲ್ಪ ತಿರ್ತು ಸರ್ಪು ಪೂರ ಉಂಡು. ಸೈಡ್ ಬೊಕ್ಕ ಮುಲ್ಪ ಸೋಲಾರ್ ಲೈಟ್ಲ ಉಂಡು ತೂವೊಲಿ. ಏರ್ನೋದೈತ್ ಉಂಡು ಕೆಲವು ಡಿಸೈನ್ಸ್ ಏರ್ನೋದೈತ ಮುಲ್ಪ LED ಪೂರ ಉಂಡು ಕಲೆಕ್ಷನ್. ಬೊಕ್ಕ ಕುಕ್ಕಿಂಗ್ ಬಿಸತಿ ಮಸ್ತ್ ಉಂಡು ಐಟಮ್ಸ್.